ಭಾರಿ ಇತಿಹಾಸ ಪ್ರಸಿದ್ಧವಾದ ಐತಿಹಾಸಿಕ ಕ್ಷೇತ್ರವಾಯಿನಂಚಿನ ಶ್ರೀ ಆದಿಮಾಯ ದೇವಸ್ಥಾನ ತಂದೊಲಿಗೆ ಜಪ್ಪಿನ ಮಗರು ಮುಲ್ಪ ತೊಕ್ಕೋಟದ ದಕ್ಷಿಣ ಕನ್ನಡ ಜಿಲ್ಲಾ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತವಾಯಿನಂಚಿನ ಸಾಯಿ ಪರಿವಾರ ಟ್ರಸ್ಟದ ನೆಲೆಟ್ ಅವೇತೋ ಕರಿನ ಮೂಜಿ ವರ್ಷದಿಚ್ಚಲ ಬೇತೆ ಬೇತೆ ಕಡೆ ದೇವಸ್ಥಾನ ದೈವಸ್ಥಾನಲೇಡು ಕಾಡಕೇಪಲ ನಾಟಿ ಐತೊಟ್ಟಿಗೂ ಬೇತೆ ಬೇತೆ ದೇವಸ್ಥಾನಕ್ಕೆ ಪೂರಕವಾಯಿನಂಚಿನ ಗಿಡ ದೈಕ್ಲೇನು ನಾಟಿ ಮನ್ಪಲ ಮೂಲಕ ಆ ದೇವರಿಗೆ ಪೂರಕವಾಯಿನಂಚಿನ ಪೂ ಅದು ಉಪ್ಪು ಅತನ ಬೇತೆ ಬೇತೆ ಪರಿಮಳದ ದೈಕುಲದ ಇನ್ನು ಪೂರ ನಾಟಿ ಮಲ್ಪನ ಕೆಲಸ ಇಂಕ್ಲ ಸಾಯಿ ಪರಿವಾರ ಟ್ರಸ್ಟದ ಮೂಲಕ ಮಲ್ತೊಂದು ಬೈದ ಇನ್ನು ಆದಿಮಾಯ ದೇವಸ್ಥಾನದ ಒಟಾರಡ್ಲ ಇನ್ನು ಕಾಡಕೇಪುಲ ರುದ್ರಾಕ್ಷಿ ಅಂಚನೆ ಬೇತೆ ಬೇತೆ ಪೂತ ದೈಕಲೇನು ಫಲವಸ್ತು ದೈಕಲೇನು ನಡ್ಪುನ ಮೂಲಕ ಈ ಕ್ಷೇತ್ರಗಳಿಗೆ ಬರ್ಪನಂಚಿನ ಜನಕ್ಲಿಗೆ ಪ್ರಾಕೃತಿಕ ಒಂದು ಸೌಂದರ್ಯ ತಿಕ್ಕೋಡು ಬಂದ ನೆಲೆಟಿನಿ ಈ ಬೇತೆ ಬೇತೆ ವಿಶೇಷವಾಯಿನಂಚಿನ ಗಿಡ ಮರಕ್ಲೆಲ್ಲಿ ನಡ್ಪುನ ಮೂಲಕ ಈ ಒಂದು ಕಾರ್ಯಕ್ರಮಕ್ಕೆ ಚಾಲನೆ ಕೊರಲ ಈ ಕ್ಷೇತ್ರದ ಧರ್ಮದರ್ಶಿಲಾಯನಂಚಿನ ಶ್ರೀಯುತ ದಯಾನಂದ್ ಧರ್ಮದರ್ಶಿನ ಅರ್ನ ಗೌರವ ಮಾರ್ಗದರ್ಶನ ಅಡಿ ಇಂದು ಸಾಯಿ ಪರಿವಾರ ಟ್ರಸ್ಟದ ಮಾತ ಸೇವಕರೆಲ್ಲ ತೊಕೊರ್ದ ಮಾತ ಸೇವಕರೆಲ್ಲ ಬರ್ತದೆ ಈ ಕ್ಷೇತ್ರದ ಬರ್ತದೆ ನಮ್ಮ ಮಾತೆಲ್ಲ ಉಪಸ್ಥಿತರಿಲ್ಲ ಈ ಕಾರ್ಯಕ್ರಮಡು ಈ ಆದಿಮಾಯ ದೇವಸ್ಥಾನದ ಧರ್ಮದರ್ಶಿಲಾಯನಂಚಿನ ಶ್ರೀ ದಯಾನಂದರ್ ನಮಗೆ ಮಾತೆರೆಗಳ ಆಶೀರ್ವಾದದ ಪಾತೆರ ಗೋಡ ಪಡೆ ವಿನಂತಿ. ಆವಿಡ ಆದಿಮಾಯ ಕ್ಷೇತ್ರಡು ಒಂಜಿ ಕೃಷಿ ಪಂಡ ಲಕ್ಷ್ಮಿ ಅಂಚನೆ ಮಾತ ಜವಣೆರ್ಲ ನಮ್ಮ ಮಾತ ಎಡ್ಡಾದುಲ್ಲೇರು ಮೇರು ಅಂಚನೆ ಈ ಸಂವಿಧಾನ ಬರ್ತದು ಒಂಜಿ ಸೂರ್ಯನ ದುಂಬುಗು ನಿರಳಾಪಿನಂಚಿನ ಒಂಜಿ ವಸ್ತುನ ಆದಿಮಾಯ ಕ್ಷೇತ್ರಡು ಮಕ್ಕಳು ಈ ಕಾರ್ಯಕ್ರಮ ದೀತೇರು ಐದಾದ್ರೆ ಎನ್ನ ಸಂಪೂರ್ಣ ಆಶೀರ್ವಾದ ವೈದ್ಯನಾಥನ ಆದಿಮಾಯನ ಸಂಪೂರ್ಣ ಆಶೀರ್ವಾದ ನಲ್ಲ ಅಕ್ಲಿಗೆಡ್ಡ ಕೀರ್ತಿಶಾಲಿ ಆವಡ್ ಪನ್ಪುನ ಎನ್ನ ರಡು ಪಾತ್ರ ದಿವ್ಯಾಸ್ತಡ್ ಒಂಜಿ ರುದ್ರಾಕ್ಷಿ ದೈ ನಡುಪುನ ಮೂಲಕ ಎಂಕ್ಲು ಬಾಕಿದ ಪೂರ ಎಂಕ್ಲ ಸೇವಕರನ್ನ ಮಲ್ಪೆರಲು ಈ ನೆಲೆಟ್ ಭಾರಿ ವಿಶೇಷವಾಯಿನ ಜನ ಸಂದರ್ಭ ನಮ್ಮ ಮಾತೆಲ್ಲ ಸೇರೋದ ಆದಿಮಾಯನ ಒಂಜಿ ಪುಣ್ಯದ ಮಣ್ಣು ಮಾತೆಲ್ಲ ಸೇರೋದ ಈ ಪೊರ್ತುಡು ನಮಗೆ ಎಂಕ್ಲು ಸಾಯಿ ಪರಿವಾರದ ಬೇತೆ ಬೇತೆ ಕಡೆಟ್ ದೇವಸ್ಥಾನದ ಕಾಡಕೇಪಲದ ದೈ ಅತ್ತನ ಪೂತ ದೈ ನಡುಪುನ ಜನ ಸಂದರ್ಭ ಬೇತೆ ಬೇತೆ ಹಿರಿಯಕ್ಲು ನಮಗೆ ತಿಕ್ಕುವೇರು ನಮ್ಮ ಸೇವೆ ಮಲ್ಪನಾಕಲ ಎಂಕ್ಲ ಅಶಕ್ತರಿಗೆ ಸೇವೆ ಮಲ್ಪನಾಕಲ ಬೇತೆ ಬೇತೆ ಹಿರಿಯಕ್ಕಲು ನಮಗೆ ತಿಕ್ಕೊಂಡಿತ್ತೇರು ಆ ಇನ್ನಿತ ದಿನ ಈ ಒಂಜಿ ಆದಿಮಾಯನ ಒಂಜಿ ಸನ್ನಿಧಾನಡು ದೈ ನಡುಪುನಂಚಿನ ಪೊರ್ತುಗಳಿಗೆಡು ಭಾರಿ ವಿಶೇಷವಾಯಿನಂಚಿನ ಒಂಜಿ ಸಂದರ್ಭ ಅಂದು ಪನೊಲಿ ಇನಿ ಮದಿಮೇದ ಪನ್ಪುನಂಚಿನ ಶುಭ ಮುಹೂರ್ತಡು ದಾಂಪತ್ಯ ಬದುಕಿಗೆ ಕಾರ್ದೀಪುನಂಚಿನ ಒಂಜಿ ಪೊಣ್ಣು ಮಗಲು ನಮ್ಮೊಟ್ಟುಗುಲ್ಲಲ್ಲ ಶ್ವೇತ ದಯಪಂಡ ಧರ್ಮದರ್ಶಿ ಪಂಡ ಶುಭ ಅವಡು ಪನ್ಪುನಂಚಿನ ಶ್ವೇತ ಚಿರಂಜೀವಿ ಸೌಭಾಗ್ಯವತಿ ಶ್ವೇತ ನಮ್ಮೊಟ್ಟಿಗೂ ಇಲ್ಲೇರು ಈ ಒಂಜಿ ಮದಿಮೆದ ಇನಿ ದಾಂಪತ್ಯ ಬದುಕಿಗೆ ಮಣಿಕಂಠನೊಟ್ಟಿಗೂ ದಾಂಪತ್ಯ ಬದುಕು ಕಾರ್ದೀಪನಾರು ಈ ಕ್ಷೇತ್ರದ ಬಾಲ ಗೋಕುಲದ ಶಿಕ್ಷಕಿಲೆ ಅದು ತನ್ನ ಒಂಜಿ ಸಂಸ್ಕಾರ ಬುಳೆಪವನಂಚಿನ ಕೆಲಸ ಮಲ್ತೊಂದು ಬತ್ತನಾರು ಇಂಥ ಈ ಶ್ವೇತ ನಮ್ಮೊಟ್ಟಿಗೂ ಈ ಸಂದರ್ಭಡು ಇಂಜಿ ಸುರುತ ಧರ್ಮದರ್ಶಿ ಎಂಚ ರುದ್ರಾಕ್ಷಿ ದೈ ನಡ್ಪೇರ ಅಂಚನೆ ಪೊಣ್ಣುಲೆಗೆ ಪ್ರಿಯವಾಯಿನಂಚಿನ ಗುಲಾಬಿ ದೈ ನಡುಪುನ ಮೂಲಕ ಇಂಥ ಕಾರ್ಯಕ್ರಮಕ್ಕೆ ಶುಭ ಆರಂಭ ಕೊರ್ರೆಲ್ಲರು ಅಂಚನೆ ಅದರ ಮಾತೆಲ್ಲ ಈ ಸಂದರ್ಭಡು ನಮ್ಮ ಮಾತೆಲ್ಲ ಉಪಸ್ಥಿತರು ಪಾತಾರ ಕಾರ್ದೀಪ್ ನಂಜಿನ ಪೊರ್ತು ಈಗ ತೊಟ್ಟಿಗೆ ಎಂಕಲೊಂಜಿ ಸಾಯಿ ಪರಿವಾರದ ಮಾತ ಸೇವಕರೆಲ್ಲ ನಿಕ್ಲೊಟ್ಟಿಗೆ ಒಂಜಿ ಸೇರ್ ನಂಜಿನ ಪೊರ್ತು ಈ ಸಂದರ್ಭಡು ಮದಿಮೆಗೆ ಎದುಕೊಂಡು ನಂಚಿನ ಸಂಪ್ರದಾಯಕ್ಕೆ ದುಂಬೆ ಈ ಒಂಜಿ ಕೊಂಬು ವಾದ್ಯಡು ಬತ್ತದು ಈ ಒಂಜಿ ಕ್ಷೇತ್ರಗೂ ನಿಕ್ಲ ಪಾದಾರ್ಪಣೆ ಆತನು ಈ ಸಂದರ್ಭ ಎಂಕಲ್ನ ಒಂಜಿ ಗುಲಾಬಿ ದೈ ನಡುಪುನ ದಿವ್ಯ ಹಸ್ತಡು ಗುಲಾಬಿ ದೈ ನಡುಪುನ ಜನ ಎಂಕ್ಲ ಎಡ್ಗೆನ್ ರೀತ ಈ ಕಾರ್ಯಕ್ರಮಕ್ಕೆ ಇನ್ನು ಅನಿಸಿಕದ ಪಾತ್ರ ಗೊರ್ಲಿ ಬಾರಿ ಒಂಜಿ ಎಡ್ಡೆ ಕಾರ್ಯ ನಿಕ್ಲ ಅಂಜಿ ಕಡೆ ಇಡ್ದು ಎನ್ನ ಪುಣ್ಯ ಅಂದ್ ಪನ್ನೊಲಿ ಪರಿಸರ ನೊಳಿಸುನಂಚಿನ ಕಾರ್ಯ ಎನ್ನ ಬದುಕನ್ನು ಸ್ಟಾರ್ಟ್ ಮನ್ಪುನ ಹಿಡ್ದೆ ಸ್ಟಾರ್ಟ್ ಆತನು ನಿಕ್ಲಿನ ಕಾರ್ಯ ಇಂಚನೆ ನನಲಾತ್ ಇಡೀ ಭಾರತಗೆ ಪಸರಿಸಾಡು ಅಂಚ ಏನು ಶುಭಾಶಯನ ಕೊರಂದು ನ ಪಾತಿರನುಂತವೆ.
ಎಂಗ್ಲ ಪರಿಸರವಾದಿ ರಾಜ್ಯೋತ್ಸವ ಪ್ರಶಸ್ತಿ ಪುರಸ್ಕೃತ ಪರಿಸರವಾದಿ ಸಾಯಿ ಪರಿವಾರದ ಒಂಜಿ ಮಾವಲ್ಲ ಪ್ರಕೃತಿದ ಒಂಜಿ ಸೇವಕ್ಕೆ ಅದು ನಂಚಿನ ಅವೆಲ್ಲಕನ್ನ ಅವೇತು ಪ್ರಶಸ್ತಿಲೇನು ಗೆಂದು ನಂಚಿನ ಪರಿಸರವಾದಿ ಮಾಧವ್ ಉಳ್ಳಾಲ್ರ ಇಂಗ್ಲ ಸಾಯಿ ಪರಿವಾರದ ಒಂಜಿ ಪೆರ್ಮೆದ ಸದಸ್ಯ ಬಂದ್ರೆ ಇಂಗ್ಲೆ ಬಾರಿ ಖುಷಿ ಆಪುಂಡು ಇಲ್ಲೆಟ ದೈತ ಪೊಲಬುನ್ನು ಆರು ಕೊರ್ಪೇರು ಸಾಯಿ ಪರಿವಾರ್ ತೊಕ್ಕೊಟ್ಟು ನೆತ್ತ ಮಾತ ಸೇವಕರ್ಲ ಆದಿಮಾಯ ದೇವಸ್ಥಾನದ ಈ ಪುಣ್ಯ ಭೂಮಿ ನಮ್ಮ ಮಾತೆಲ್ಲ ಮೂಲು ವೃಕ್ಷನು ನಡೆದು ಸಾಂಖ್ಯರಿಗೆ ನಮ್ಮ ಸೇವಕರು ಮಾತು ಸೇರಿದ ಸಾಯಿ ಪರಿವಾರ ಎಂಕ್ಲೆಗೆ ನೆಲೆ ಕೊಡ್ತನು ಮಾತ್ರ ಸಮಾಜದ ಒಂಜಿ ಮೌನ ತೋಜಾದ ನಮ್ಮ ತಿಗಲ ದರ್ತಂ ಪೋಡಂದಾಂಡ ಕೊರೋನಾದ ಸಂದರ್ಭದ ಮಂತಿನಂಚಿನ ಸೇವೆದ ಮುಖಾಂತರ ರಾಜ್ಯೋತ್ಸವ ಪ್ರಶಸ್ತಿನ ಪಡೆದು ಪ್ರತಿ ಒಂಜಿ ಸೇವೆಕೆಲ ಆ ಒಂಜಿ ಲೋಗದಾದೊಂಡು ನಮ್ಮ ತಿಗಲಡುಪ್ಪುನ ಐನ್ ತೂದು ನಮ್ಮ ರೋಮಾಂಚನಾಪುನಂಚಿನ ಸಂದರ್ಭ ಈ ಒಂಜಿ ಸಾಯಿ ಪರಿವಾರದ ಉನ್ನತಿಗೆ ಆತನ ಈ ಒಂಜಿ 100-200 ಜವನೇರನ್ನು ಕೂಡಾಟಿಗೆಡು ಒಂಜಿ ಮಲ್ಲ ಮಟ್ಟದ ಒಂಜಿ ಸೇವೆನ ಮನ್ಪರ ಸಮಾಜಗ್ ನಂಗೆ ಶಕ್ತಿನ ಕೊರ್ನಂಚಿನ ರೆಡ್ ಪುದರ್ ಪಂಡ ಒಂಜಿ ಪುರುಷೋತ್ತಮ ಕಲ್ಲಾಪು ಬೊಕ್ಕೊಂಜಿ ಪ್ರವೀಣ್ ಎಸ್ಕುಂಪಳ ಆತ ಮಾತ್ರ ನಮ್ಮನ್ನು ಮಾತೊಟ್ಟು ಸೇರದು ಒಂಜಿ 10 ಜನ ಅಕಲ್ ನಮ್ಮ ಟ್ರಸ್ಟ್ ಬೊಕ್ಕ ಆಯ್ತ ಮಾತ ಸೇವಕರೆಲ್ಲ ಜತ್ತದು ಬೇಲೆ ಮನ್ಪೆರಗೊಂಜಿ ಮಾರ್ಗದರ್ಶನ ಬೊಕ್ಕ ನಂಗೆ ಪ್ರೋತ್ಸಾಹನ ಕೊರ್ನಂಚಿನ ಆ ಒಂಜಿ ರೆಡ್ ಜಂತ ಕೈಟಿನಿ ನಮ್ಮ ದೈನ್ ನಡ್ಪ ಇರೋಲ್ಲ ಆ ದೈ ಬಂಟ ಕೇಪುಲ ಅಂದು ನಮ್ಮ ಪನ್ಪ ರೋಹಿತಕ್ಕ ಅಂದ ಇದು ಕೊಡಿಂಜಿ ಪುದರ್ಲ ಉಂಟು ದೇವಸ್ಥಾನದ ಕೊಡಿ ಮರಕ್ಕೆ 80-90 ವರ್ಷದ ಬೊಕ್ಕ ಈ ಮರನ ಉಪಯೋಗ ಮಲ್ಪುನಂಚನ ಮಾತಾ ದೇವಸ್ಥಾನಗಳು ಒಂಜಿ ಕೊಡಿ ಮರ ನಾಡೋಣ ಒಂಜಿ ಪ್ರಶ್ನೆ ದೀಪೇರಿ ಆ ಪ್ರಶ್ನೆ ಇಂಚಿನ ದಿಕ್ಕಿಡು ಪೋಂಡ ಈ ಮರ ಉಂಡು ಒಂದು ತೋಜಿದು ಕೊರ್ಪಡು ಆ ತೋಜಿದು ಕೊರ್ಪಣೆಕ್ಲ ನಮ್ಮ ಕ್ಷೇತ್ರಡೆ ನಡೆದು ನಮ್ಮ ಐನು ಉಪಯೋಗ ಮನ್ಪಣೆಕ್ಲ ಭಾರಿ ವ್ಯತ್ಯಾಸ ಉಂಡು ಅಂಚೆ ಅದು ಈ ಮರತ ಕುಡಂಜಿ ಗುಣ ಹೆಂಚಿನ ಕಂಡ ಬ್ರೆಸ್ಟ್ ಕ್ಯಾನ್ಸರ್ಗೆ ಆಯುರ್ವೇದಡೆ ನೆಟ್ಟು ಮರ್ದು ಮಲ್ಪೇರು ನೆಟ್ಟು ಒಂಜಿ ಕಾಯಿ ಹಾಪುಂಡು ಆ ಕಾಯಿನ ತಿಂದಿದೆ ಬದುಕುನಂಚಿನ ಹಾರ್ನ್ ಬಿಲ್ಲು ಪಕ್ಷಿ ಉಂಡು ಆ ಪಕ್ಷಿ ಈ ಮರತ ಕಾಯಿ ತಿಕ್ಕಿಜಿ ಬಂದಾಂಡ ಅವು ಅಳಿವಿನ ಹೆಂಚಿ ಪೋಪುಂಡು ಎಂಡೇಂಜರ್ ಹಾಪುಂಡು ಅದಕ್ಕೋಸ್ಕರ ಈ ದೈನ ಮಾತೆಲ್ಲ ಹೆಚ್ಚು ನಡೆದು ಆ ಕಾಯಿ ಪುಟ್ಟಲಕ ಆ ಪಕ್ಷಿ ನಮ್ಮ ಊರುಗಳ ಬರ್ಪಿಲಕ ನಮ್ಮ ಮಾತೆಲ್ಲ ಐಕ್ ಸಹಕಾರ ಕೊರ್ಕ ಪ್ರೀತಿ ಕೊರ್ಕ ಇನ್ನಿನ ದೈಕ್ ನೀರು ಪಾರ್ದು ಹೆಮ್ಮರವಾದ ಬುಲಿಪಿಲಕ ನಮ್ಮ ಮಲ್ಪುಗ ಆದಿಮಾಯ ಈ ಪುಣ್ಯ ಭೂಮಿಡೆ ನಲ್ಪೊಡ್ದು ಮಿತ್ತದ ಈ ನಡ್ತ ಭಾರಿ ವಿಶೇಷವೈನ ರುದ್ರಾಕ್ಷಿಲ ನಮ್ಮ ಈ ಕ್ಷೇತ್ರ ನಡ್ತ ಪೆಜ್ಜ ಕುಕ್ಕು ದಾಸವಾಳ ಗುಲಾಬಿ ಇಂಚಿನ ವಿಶೇಷವೈನ ದನಿಕ್ಕಿಲ್ಲ ನಮ್ಮ ಸೇವಕರು ಮಾತ ಕಾಡಕೇಪುಳ ಇಂಚಿನ ಮಾತ ವಿಶೇಷವೈನ ದೈಕಿಲೆಲ್ಲ ನಮ್ಮ ಈ ಪುಣ್ಯ ಭೂಮಿ ನಮ್ಮ ಸೇವಕರಿಗೆ ನಡ್ತೇವೆ ಇನ್ನಿತ ಕಡೆಯತ ದೈನ ರಡ್ಡು ನಮ್ಮ ಈ ಅಕಲ್ನ ಕೈಟೆ ಹಸ್ತೋಡಿ ನಡೆದು ನಮ್ಮ ಮಾತೆಲ್ಲ ಬೆಂಬಲ ಕೊರ್ಕ ಪುರ್ಸನ್ನೇ ಬಕ್ಕ ಪ್ರವೀಣನ್ನೇ ನೆನ್ನೆ ನಡೆದು ಎಂಕ್ಲಿಗೆ ಶುಭ ಕೋರ ನಿಕುಲ ಎಂಕಲ ಆಸ್ತಿ ಅದರ ಮಾತೆಲ್ಲ ಸೇರಿ ನಮ್ಮ ಸಾಯಿಪರ ವ್ಯಕ್ತಿ ನನ್ನ ಎಂಕಲು ವಿಶೇಷ ಇಜ್ಜಿ ನಮ್ಮ ಓವಿತನ ಬಾಬನ ಕೊಡಿಯಡಿನ ಮಾತೆಲ್ಲ ವ್ಯಕ್ತಿಗೆ ನಮ್ಮ ಅಧ್ಯಕ್ಷ ಕಾರ್ಯದರ್ಶಿ ಬರ್ಮನ ವಿಷಯ ಮಾತೆಲ್ಲ ಸೇವಕರು ನಾವು ಏನೆಲ್ಲ ವೈಯಕ್ತಿಕ ಪುದರ್ ಬಂದ ಮಾತೆ ಏರಿಯಾಕಲ್ಲ ಲೆಟ್ ಇಂಗಿನ ಇನಿ ಎಂಕಲ ಹೊಸ ನಮ್ಮ ಪ್ರೀತಿ ಬಲೆ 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 ಬಲೆ